ಸೀರೆ ಪಾಡು ಟೆಂಪಲ್ ಮಾತ ಬಂದಾಗ ನಮ್ಮ ಯಾಪಲ್ಲ ಅಜ್ಜಿನ ಪ್ರವಚನ ಸುರನ್. ಹಲೋ ನಮಸ್ಕಾರ ಮಾದಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬಿರುವಾಸ್ತುಲು ಟಾಕ್ಸ್. ಸೊ ಇನಿ ಯಾನ್ಲ ಎನ್ನ ಫ್ರೆಂಡ್ ಇಲ್ಲ ದೇವಸ್ಥಾನಕ್ಕೆ ಪೋಂದಿಲ್ಲ ಮೊಲೆನು ನಿಗಲ್ ಫಸ್ಟ್ ಟೈಮ್ ತೋಂದುಲ್ಲ ಎನ್ನ ವ್ಲಾಗಡ್ ಅಲ್ಲೆನ್ನ ಚೈಲ್ಡ್ಹುಡ್ ಬೆಸ್ಟ್ ಫ್ರೆಂಡ್ ಕೋಡೆ ಪಂದಿತ್ತ ವ್ಲಾಗಡ್ ಯಾನ್. ಸೊ ಇನಿ ಎಂಕಲ್ ಪೋಂದುಪ್ಪುನ್ ಟೆಂಪಲ್ಗೆ. ಸೊ ವಿಡಿಯೋನು ಫುಲ್ ತುಲೆ ಲೈಕ್ ಮನ್ಪ್ಲೆ ಶೇರ್ ಅಂಡ್ ಪ್ಲಾನ್ಸ್ ಕಮೆಂಟ್ ಮನ್ಪ್ಲೆ. ಗೈಸ್ ಎಂಕಲ್ ವನದುರ್ಗ ಟೆಂಪಲ್ಗೆ ಪೋಯ ಅಲ್ಪ ವಿಡಿಯೋ ಅಂತ ಅಲಾಟ್ ಇಜ್ಜಾಂಡ್ ಗೊತ್ತಿಲ್ಲ ಇತ್ತ ಎಂಕಲ್ ಪೊಳಲಿ ಬೊಕ್ಕ ಕಟೀಲಿಗೆ ಪೋಂದಿಲ್ಲ ರಿಕ್ಷಾಗೆ ವೇಟ್ ಬಂದಿಲ್ಲ ದೊಂಬು ಕಂಡಪಟ್ಟ ಉಂಡು ಗೈಸ್. ಮೂಲ್ ಪಂಡಲ್ ಪಂದು ಸೀರೆ ಪಾಡ್ತೀನಿ ಬೋಡ ಸೀರೆ ಪಾಡು ಟೆಂಪಲ್ ಮಾತ ಬಂದಾಗ ನಮ್ಮ ಯಾಪಲ್ಲ ಅಜ್ಜಿನ ಪ್ರವಚನ ಸುರನ್. ದೇವ ಪೋಯಿನಮ್ಮ ಪೊಳಲಿಗೆ ಬೊಕ್ಕ ಕಟೀಲಿಗೆ ಪೋರುಂಡು ರಪ ರಪ ಪೋ ರಿಕ್ಷಾ ತಿಕ್ಕಣಿಕ್ಕಲ್ ಪೊಳಲಿಗೆ ಪೋಂದಿಲ್ಲ ಗಾಡಿ ಎತ್ತಿನಾಗ ಒಂಜಿ ಲೆಕ್ಕ ಕಟೀಲ್ ಎತ್ತಿನಾಗ ಪನ್ಪುರನೆ ಬಿಡ್ಸಿ ಮೂಲಿ ಎಂಚಿತ್ತಲ್ಲ ಎಂಚಿನ ಇಲ್ಲಲ್ಲ ಪನ್ನಾಗ ಎಂಚಿತ್ತಲ್ಲ ಅಂಚೇನಿ ಏ ಅನ್ನಲ್ಲ ಅಗಡಿ ಅಲ್ಲಿಗೆ ಹಬ್ಬಕ್ಕೆ ಉಂಟು ಗೈಸ್ ಸೀರೆ ಪಾರ್ಕ್ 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 ಹಿಂಗೆ ಕಂಪ್ರೆಸ್ ಸೀರೆ ಪಾಡು ಎಂಚ ಸೀರೆ ಪಾಡು ನಮ್ಮ ಕೈಯಲ್ಲಿ ಕನ್ನಡ ಒಳ್ಳೆ ಮತ್ತೆ ಬ್ಲಾಗ್ ಪಾಡ್ಲಿ ಗೈಸ್ ಅಪ್ಪ ಆಗ ಎಲ್ಲ ಬೆಸ್ಟ್ ಫ್ರೆಂಡ್ ಮಾಡಿದ್ರೆ ಸ್ವಯಂ ಹೊರಳಿಗೆ ಹೋದಾಂಡ್ ಗೈಸ್ ಕೈ ಮುಗಿದು ಬರ್ತಾವೆ ಕೊಂಡಪಟ್ಟು ಬೆಜರುಂಡು ಇದು ಹೊಟ್ಟೆಲು ಬರ್ತಾವೆ ಬಡ ಒಂದೊಂಚೂರು ಮುಲ್ತುರ್ದು ಎಂಕಲ್ ಕಟೀಲ್ಗೆ ಪೋರುಂಡು ಸಬ್ಸ್ಕ್ರೈಬರ್ಸ್ನ ತಿಕ್ಕಿಯರು ವೀಡಿಯೋ ಅಂಟಿಜಿಯಾನು ಒಂದು 2-3 ಜನ ತಿಕ್ಕಿಯರು ಖುಷಿ. ಎಂಕಲ್ ಕಟೀಲ್ ಎತ್ತಿಯ ಬಟ್ ಒಟ್ರಾಸಿ ರಶ್ ಉಂಡು ತೋಗು ಇಲ್ಲ ಫ್ರಂಟ್ ಬತ್ತ ಆಡಲ ಮಸ್ತುಂಡು ಒಟ್ರಾಸಿ ಜನ ಉಂಡಾದಿದೆ ಯಾನು ಕೋಡೆ ಬನ್ನಿ ಗೈಸ್ ಯಾನು ಬರ್ತಾನೆ ಕ್ಲೀನೊಂದು ರಶ್ ಉಂಟು ಕಡೆ ಕುಶಲ್ ಗೈಸ್ ಸಬ್ಸ್ಕ್ರೈಬರ್ ತಿಕ್ಕಿ ಮಾಡ್ತಿದ್ದಾರೆ 8 ಜನ ಮೊದಲೆಲ್ಲ ಬಾగుంది ಬೇಗರ್ ಕಟೀಲ್ ಪೂಜೆ ಮಂತರ ಪೂಜೆ ಒಳ್ಳೆ ಡಾಯ್ಜಿ ಒಟ್ರಾಸ್ ಲೈನ್ ತೆಂಗಿ ಬೇಗ ಬತ್ತ ಕಟೀಲಿಗೆ ಬರೋಡತ್ತ ಅಂದ್ರೆ ಕಟೀಲ್ ಆಪ್ನೆ ಜನ ಗೊತ್ತಿಚ್ಚಿ ಅನ್ಪೂರ್ಣ ಮಾತ್ರ ತೂಕ ಮನಸ್ಸೆಲ್ಲ ಏನು ಒಟ್ಟಾಸಿ ಮಾತ್ರ ದಾದ ರಶ್ ಗೈಸ್ ಎಂಕಲ್ ಕಟೀಲ್ ಬೈದ ತೋರ್ಸ್ಪಾವ. ನಮಸ್ಕಾರ ಮಾತಾಡಿಲ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬಿರುವಾಸ್ತುಲು ಟಾಕ್ಸ್. ಸೊ ಇನಿ ಇದು ಬ್ಲಾಗ್ ಮಾತನ್ನ ವೆಲ್ಕಮ್ ಮಾಡ್ತದಲ್ಲ ಓಡಿ ಬಿದ್ದ ದಿನಪದ ನಿಖಿಲ್ಕೇನ ಯಾನ್ ಪೋಂದುಪ್ಪುನು ಪ್ರಮೋಷನ್ ಶೂಟ್ಗೂ ಓ ಪ್ರಮೋಷನ್ ದಾದ ಪ್ರಮೋಷನ್ ಏನ ಬಂದು ಓಡ್ಪು ನಾನು ಈ ಬ್ಲಾಗ್ ನಿಖಿಲ್ ಕಂಟಿನ್ಯೂ ತು ಓಡು ಇದು ಜೀವಿತಲ್ಲೇ ಇದೆ ಯಾನ ಅಲ್ಲಿ ಬರೋದಿಲ್ಲ ಆಲ್ರೆಡಿ ದೇರ್ಲ ಕಡೆ ಕ್ರಾಸ್ ಹೋಗ್ತಂಗೆ ಬಸ್ ಯಾಯ್ತ ಮುಟ್ಟು ಬಿದ್ದಾಡ ತಗೊಟ್ಟು ಗುರುಂತು ಬಂತ ಏನ. ಸೊ ಇನ್ನು ಯಾನ್ ಪಾಡ್ದಂಚಿ ನೀ ಔಟ್ಫಿಟ್ ದಾದ ಉಂಬುತ್ತಲೆ ನೆತ್ತ ನಿಕ್ಲಿಗೆ ಲಿಂಕ್ ಬೋರ್ಡ್ ಇತ್ತಂಡ ಲಿಂಕ್ ಬಂದು ಕಮೆಂಟ್ ಮಾಡಲಿ ಮೀಶೋದು ಪರ್ಚೇಸ್ ಮಾಡಿದ್ದೀನಿ ಜಸ್ಟ್ 300 ಸಮಥಿಂಗ್ ಆತೆ. ಸೊ ನೆತ್ತ ಲಿಂಕ್ ನಿಕ್ಲಿ ಬೋರ್ಡು ಬಂದಿತ್ತು ನಾನು ಬೇಗ ಟಿ ಮಂತ್ಲಿ. ಸೊ ಇದು ನಮ್ಮ ರಪ್ಪ ಪೋಕ ಉಜ್ಜೋಡಿ ಡುಪ್ಪುನು ಶೂಟು ದಾದ ಶೂಟ್ ಬಂದು ಮಸ್ತ್ ಕುತೂಹಲ ಅವನಂಡ ಪೋಕ ನಮಗೆ ತುಕ್ಕ ಗೈಸ್ ನಮ್ಮ ಪ್ರಮೋಷನ್ ಸ್ಪಾಟ್ಗೆ ರೀಚ್ ಆತ. ಸೊ ಮುಲ್ಪನೆ ಅಂತಾನೆ ಇದು ಪ್ರಮೋಷನ್ ಸ್ಪಾಟ್ ನಮ್ಮ ರಾಯಲ್ ಸಲೂನ್ ಐತೆ ರಾಯಲ್ ಬ್ಲೂಟಿ ಲಾಂಚ್ ಬಂದದ್ದು. ಸೊ ನಮ್ಮ ನೂಲುಪುನ್ ಬಂದು ಪಂಡ ಎಂಡಿಡ್ ಬಂದ್ವೆ ಸೂರ್ಯಕ್ಕೆ ಪಂಡ ನಿಖಿಲ್ ರಪ್ಪ ಎಕ್ಸಿಟ್ ಆಪಾರು ಎಂಡಿಗೆ ಬಂದ್ವೆ. ಸೊ ನಮ್ಮ ವಿಡಿಯೋಗ್ರಾಫರ್ ಮಾಡ್ಕೊಳ್ಳೇರು ಜೀವಿತ ಬಡ್ಡೆಗಳು ಮಾಡ್ತುಲಯ ಒಲ್ಲ ಗೈಸ್ ಮಸ್ತ್ ಜನಕ್ಕೆ ಏನಂತಾರೆ ಜೀವಿತ ಕುಜರಿಗೆ ಕರ್ಲ್ ಕ್ರೀಮ್ ಪಾಡುವಲ್ಲ ಪಂದು ಪಾಡುವಲ್ಲ ಅಲ್ಲಿ ಎನ್ನೆಲ್ಲ ಪಾಡುದಲ್ಲ ಸಮ ಕಟ್ಟು ಕುಯ್ಯಪಾಟ್ರೆ. ಸೊ ಅಂಚ ಇನ್ನಿ ನಮ್ಮ ಪ್ರಮೋಷನ್ ಗಿಡ ಬೈದೆ ನಮ್ಮ ಓನರ್ ಅಲ್ಲಿ ಪುಲ್ ಇರ್ತುಲಿ ಅನ್ನ ಪುತ್ರ ನಮ್ರತಾನ ನಮಿತಾನ ನಮೃತ ಯಾನು ನಮಿ ಬಂದ ಮಂತಿತ್ತೆ ನಂಬರ್ ತಲುಪಲ್ಲ ಸರಿ ಬಾಕ ತೋರಿಸ್ಪನಿಕ್ಲಿಕ್ಕೆ ಯಾನೆ. ಸೊ ನಮ್ಮ ಗಿಂಬಲ್ ರೆಡಿ ಉಂಡು ಕೆಮರಾಮನ್ ರೆಡಿ ಇಲ್ಲ ಆ್ಯಂಡ್ ದ ಹೋಸ್ಟ್ ಇಸ್ ಹಿಯರ್. ನಮ್ಮ ಸ್ಟಾರ್ಟ್ ಅಂಬೋಗ ಓಕೆನಾ. ಹಲೋ